ರಕ್ಷಿತಕ್ಕ ಹಾಯ್ ಹಾಯ್ ರಕ್ಷಿತಕ್ಕ. ಒನಸಾಂಡೆ ರಕ್ಷಿತಕ್ಕನ ಸಂಪನ್ನೆ ಪುರ್ರ ಪುರ್ರ ಪುರ್ರು ಆಂಡ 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 ಅವೇ ರಾಕೇಶ್ ಅಣ್ಣ ಸಾಂಡೆ ಮಗಂಚಲ್ಲಾರ್ ಪುರ ರಕ್ಷಿತಕ್ಕ ಒನಸಾಂಡ ಇರ್ನ ಫಸ್ಟ್ ಬತ್ತೆ ಅಂದ ಫಸ್ಟ್ ಬರ್ತಾರೆ ಫಸ್ಟ್ ಪ್ರೈಸ್ ಅವೇ ಫಸ್ಟ್ ಸೆಕೆಂಡ್ ರಾಕೇಶ್ ಅನ್ನೆ ಥರ್ಡ್ ಇಯರ್ ಬರ್ಪೇರ್ದು ಹೊಡಿತೆ ಒನಸಾಂಡ್ ಸ್ಪೆಷಲ್ ಕೋರಿ ಓ ಇರೇ ಕೋರಿಯಾ ಥರ್ಡ್ ಶಿವರಾಮನ್ನೆ ಶಿವರಾಮ್ ಬ್ರದರ್ ಥರ್ಡ್ ಹಾಯ್ ಹಾಯ್ ಶಿವರಾಮ್ ಬ್ರದರ್ ಎಂಚೊಲ್ಲಾರ ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೇಗ್ ಫೋರ್ತ್ ಸರೋಜಕ್ಕ ಬತ್ತೇರು ಹಾಯ್ ರಚ್ಚು ಓಪನ್ ಅಂದುಲ್ಲೇರು ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲೆ ಯಾನ್ ಬತ್ತೆ ಅಂದಂದು ಬರ್ತಾರೆ 4ನೇ ಮೆಂಬರು ಸರೋಜಕ್ಕ ಎಂಚಲ್ಲಾರಿ ಬಾರಿ ಬರ್ತಾರೆ ಸರೋಜಕ್ಕ ಒನಸಾಂಡೆ ಇರ್ನ ಹಾಯ್ ಸರೋಜಕ್ಕ ಬನ್ನೊಂದುಲ್ಲೆ ರಕ್ಷಿತಕ್ಕ ಲೈಕ್ ಕೊರಿಯಾ ಓಕೆ ಥ್ಯಾಂಕ್ ಯು ಸರೋಜಕ್ಕ ಲೈಕ್ ಕೊರ್ನೆ ಕವೆ ಶಿವರಾಮ್ ಬ್ರದರ್ ಉಲ್ಲರಿ ರಾಕೇಶ್ ಬ್ರದರ್ ದೂರಪ್ಪ ಯಾರು ಸರೋಜಕ್ಕ ಒನಸಾಂಡೆ ಇನ್ನು ದಾದಾಗೆ ಕೋರಿಂಡೆ ಮೀನುಂಡೆ ದಾದೊಂಡಿನಿ ಕೋಡೆ ಬೈದ್ಯಾರಲ್ಲ ಇವು ಕೋಡೆ ಬೈದ್ದತ್ತೆ ರಕ್ಷಿತಕ್ಕ ಕೋಡೆ ಬೈದ್ದಲ್ಲ ಇವು ಇತ್ತುಂಡು ಕೋಡೆ ಇರ್ ಬೈದ್ಯಾರು ಚಂದ್ರಾವತಿ ಅಕ್ಕ ಬೈದ್ಯಾರು ಕೋಡೆ ಆರು ಪೂಜೆಗೆ ಪಡಿ ಪೂಜೆಗೆ ಬೋದಿತ್ತನಾರು ಇಲ್ಲದ ಉಲಾಯಿಲ ಪೋತಿದ್ದೀರು ಗ್ಯಾರು ಜಗಲ್ಡು ಕುಲೊಂದೆ ಲೈವ್ಗೆ ಬೈದ್ಯಾರು ಪ್ರಕಾಶ್ ದಾಸ್ ಬರ್ತೀರ ಹಾಯ್ ಹಾಯ್ ಪ್ರಕಾಶ್ ಬ್ರದರ್ ಎಂಚಲ್ಲಾರು ಲೈವ್ ದಾದೆ ಸರೋಜಕ್ಕ ಕೋಡೆ ಎಂಕಲ ಮುಖ ನೆಟ್ವರ್ಕ್ ಪೋಂಡು ಮಾರೆ ಇನ್ನ ಅವನ ಡಾಟಾ ಖಾಲಿ ಆಯ್ನಿ ಸಡನ್ ಬೊಕ್ಕ ಬಂದ್ ಮಲ್ತೀನಿ ಬೊಕ್ಕಲ ಇತ್ತೇರು ಮಾರೆ ಜನ ಇತ್ತೇರು ಅಂಡಾಯ್ಚಿ ಪ್ರಕಾಶ್ ಬ್ರದರ್ ಒನಸಾಂಡ್ ಕೋರಿ ಕಜಿಪ ನಂದುಲ್ಲೆ ರಂದೆ ಪ್ರಕಾಶ್ ಬ್ರದರ್ ಇರೇ ಕೋರಿ ಕಜಿಪ ನಿಖುಲು ಇಜ್ಜಾಂಡ್ ಏಪ ಕೋಡೆ ಇತ್ತ ಸರೋಜಕ್ಕ ಕೋಡೆ ಇತ್ತ ಇನ್ನಿಲ್ಲ ಉಲ್ಲ ಎಲ್ಲೇ ಉಲ್ಲನದಾದ ಅಂದು ಗೊತ್ತುಜ್ಜಿ ಕೋಡೆ ಎತ್ತ ಇನಿ ಉಲ್ಲ ಎಲ್ಲದ ಕತೆ ಗೊತ್ತುಜ್ಜಿ ಹಾ ಕೋಡೆ ಬೈದೆ ಲೈಕ್ ಕೊರ್ತೆ ಕೋಡೆ ಅಂದ ಬೈದಾರ ಕೋಡೆ ಓ ಎಂಕ್ ಗೊತ್ತಾಯ್ಜಿ ಅಂದತ್ತೆ ಮೊರಾಣಿ ಬತ್ತಿಜಾರ ಮೊರಾಣಿಲ ಬೈದ ರಕ್ಷಿತಕ್ಕ ಕೆಪ್ಪು ಮುಪ್ಪ ನಾನು ಮೊರಾಣಿ ಬೈದನತೆ ಇಲ್ಲ ಬೈದನತೆ ಲೈವ್ಗು ಎನ್ನ ಒನಸ್ ಆತಿಜಿ ಕಜಿಪು ಕೋರಿ ಓ ಕೋರಿ ಅಂಡಲ ಇರು ಲೇಟ್ ಉಂಪಿನೆ ಕೋರಿ ಇತ್ತನ ಬೇಗ ಒನಸ್ ಮಲ್ಪಡು ಸರೋಜಕ್ಕವೇ ಕೋರಿದಾನಿ ಬೇಗ ನೋಡು ಇಜಿನ ಕೋರಿಗೆ ಬಡಾಪುಂಡು ಇನ್ನು ಸತೀಶನ್ನೇ ಕೋಲ ಬೈದೇರಿಗೆ ಕಾರ್ಲ ಬೈದೇರಿಗೆ ಮುರಾಣಿ ಎಂಕ್ ತಿಕ್ಕಜಿ ಮುರಾಣಿ ರೇ ತಿಕ್ಕಿಜಾ ಸಾಮಾನ್ ನಾಡ್ಲೆ ರಕ್ಷಿತಕ್ಕ ಸರಿ ನಾಡ್ಲೆ ತಿಕ್ಕುಂಡ ತೂಲೆ ಇರು ಓಲ್ ಇತ್ತಾರ ಮಾರೆ ಮುರಾಣಿ ಎಡ್ಮರೆಕ್ ಸ್ಟಾರ್ಟ್ ಆಪುಂಡ್ಲ ಇವರ ಚೂರು ಲೇಟ್ ಆಪುಂಡು ಎಡ್ಮರ ಹಿಡ್ದು ಬೇಗ ಅಂತ ಕ್ರಾಗ ಆಪುಜಿ ಎಡ್ಮರ ಹಿಡ್ದು ಬಕ್ಕನೆ ಸಾಧಾರಣ ಇರ 8ವರೆಗೆ ನಾಡಿ 2 ತಿಕ್ಕೊಂಡು ಹಾಯ್ ಲೈಕ್ ಕೊರ್ತೆ ಸತೀಶನೇ ಬತ್ತೇರು ಸಜಕ್ಕ ಸತೀಶನ್ನ ಓಲಾರ್ಗೆ ಯಾನ ಅಕ್ಕನ ಇಲ್ಲಾಡ್ ಜಾಲುಡು ಕುಲ್ದೆ ಕೋಲ ತೋಜುಂಡು ಕೋಲ ಸ್ಟಾರ್ಟ್ ಆಂಡೆ ಸತೀಶನ್ನ ಕೋಲ ಸ್ಟಾರ್ಟ್ ಆಂಡ ಇತ್ ಬೇಗ ಸ್ಟಾರ್ಟ್ ಆವಂದತೆ ಒರ್ಮ ಗಂಟೆ ಒರ್ಮ 10 ಗಂಟೆ ಆವತ್ತೆ ಇವ್ರು ಜಾಲ್ಡು ಕುಲ್ಲಿ ಅಡಿರೆಗೆ ದಾಲ ತಿಕ್ಕಂದು ಮಾರ್ರೆ ಎದುರು ಪೋಲೆ ಅಡೆ ಪೋಲೆ ಕಟ್ಟೆದ ಅಡೆ ಪೋಲೆ ಒಬ್ಬರೇನ ಕಟ್ಟೆದ ಅಡೆ ಪೋಲೆ ಇರು ಜಾಲ್ಡೆ ಕುಲ್ಲೊಡ್ಚಿ ಕಟ್ಟೆದಾಡೆ ಪೋದು ರಡ್ಡು ಕೈ ಮುಗ್ಗಿದು ಬೊಕ ಜಾಲ್ಡು ಹೊತ್ತು ಕುಲ್ಲುಲೆ ಇರು ಪೋಪರ ಮಾರ್ರೆ ದೂರ ಸರೋಜಕ್ಕ ಪೋಪುನು ಕೋಲದಡೆಗ ಕೋಲ ಶುರು ಆತುಜಿ ಅವ ಹೆಂಗ್ ಗೊತ್ತಾಂಡು ಸತೀಶ್ ಅನ್ನ ಕೋಲ ಶುರು ಆತುಜಿಂದ ಅಂಚದೆ ಬನ್ನಿ ಇರು ಪೋಪರ ಮಾರ್ರೆ ದೂರ ಸರೋಜಕ್ಕ ಇರೇ ನಾನು ಕಡಪುಡ್ರನೆ ತೂಪಿನಿ ಅಂದ ಮಾರ್ರೆ
ಎಣ್ಣೆ ಕೊರಿಯರ್ ಇತ್ತೆ ಓ ಎಣ್ಣೆ ಇತ್ತೆ ಕೊರಿಯರಾ ಎಣ್ಣೆ ಮೂಲ್ಯ ಇತ್ತೆ ಕೊರಿಯರಾ ಓಕೆ ಓಕೆ ಈರ್ ಪೋತು ಜಾರೆ ಯಾನ್ ಪೋತುಜಿ ರಕ್ಷಿತಕ್ಕ ಯಾನ್ ಮುರಾಣಿ ಅಂದಂದೆ ಮುರಾಣಿ ಅಂಗ್ಲು ಕೋಲ ಬೋದಿತ್ತ ರಕ್ಷಿತಕ್ಕ ಇತ್ತನೆ ನೆಪಾಂಡ್ ಏಪವು ಶನಿವಾರ ಶುಕ್ರವಾರನ ಕೋಲ ಬೋಯ್ನಿ ಶುಕ್ರವಾರ ಇತ್ತು ಜೇ ಲೈವ್ ಶುಕ್ರವಾರ ಎಂಗ್ಲು ಕೋಲ ಬೋದಿತ್ತ ಇತ್ತ ನೆನ್ಪಾಂಡ್ ರಕ್ಷಿತಕ್ಕ ಶುಕ್ರವಾರ ಲೈವ್ ಮಲ್ದುಜಿ ಕೋಡೆ ಶನಿವಾರ ಕೋಡೆ ಮಲ್ದ ಅಂದಂದಿರು ಮೊರಾಣಿ ಮನ್ನಿ ಆತೆ ಅಂದ ಮುರಾಣಿ ಬೊಕ್ಕ ಹೋಲ್ತು ನೋಟಿಸ್ ಬರ್ಪುನಿರೆ ಗತೆ ಅವು ಅಂದು ಮಾರೆ ಸರಿ ಮುರಾಂದ ನೋಟಿಸ್ ಬರ ಲೈವೇ ಮಲ್ದಿಜಿನ ನೋಟಿಸ್ ಒಡೆ ಬರ್ಪು ಅಂದಂದು ಕರೆಕ್ಟ್ ಕರೆಕ್ಟ್ ಕೋಲಾಗ ಸರೋಜಕ್ಕ ಕೋಲ ಪೋತು ಎಂಕ್ಲೆ ದೂರ ಉಂಡಿಯೇ ಕೋಲ ಬಾರ ಜಯಕ್ಕ ಬತ್ತೀರ್ ತಡ್ಕಂಟ ಹಾಕಿ ಸಾಯಿ ಹಾಯ್ ಜಯಕ್ಕ ಎಂಚೊಲ್ಲಾರ ಲೈವ್ಗೆ ಸ್ವಾಗತ ಬಾರಿ ಅಪೂರ್ಪ ಜಯಕ್ಕ ಒನ ಸಾಂಡೆ ಇರ್ನ ಲೈಕ್ ಕೊರ್ಜಿ ಲೈಕ್ ಕೊರ್ಲೆ ಜಯಕ್ಕವೇ ಎಂಕ್ ಮಾಲ್ ಕೊರ್ತುಜೇರಿ ಏರ್ಲ ಕೋಲದಲ್ಪ ಪೂರ ಮಾಲ್ ಕೊರ್ಪುಜೇರಿ ಅವೇ ಸತೀಶಣ್ಣ ಕೋಲದಲ್ಪ ಮಾಲ್ ಪೂರ ಕೊನವರ ಇಜ್ಜವೆ ಒನ ಸಾಂಡೆಕ್ ಏನಂದುಲೆ ಜಯಕ್ಕ ಒನ ಸಾಂಡ್ ಜಯಕ್ಕ ಎಂಕ್ಲೆಗೆ ಚಿಕನ್ ಇರ್ನ ಒನ ಸಾಂಡ್ ಇರೇಗಿ ದಾದ ಸ್ಪೆಷಲ್ ದಾದ ಜಯಕ್ಕ ಅದೇ ಸತೀಶನ್ನೇ ಮನ್ಪೆರಿಗೆ ಪನೊಂದುಲು ಎತ್ತುಲೆ ಎನ್ನಡ ಕೇಂಡ ಪೂರ ಪನ್ಪೆ ಏಪ ಲೈವ್ ಪೂರ ಇತ್ತುಂಡು ಅಂದು ಅಂದಂದು ಸತೀಶನಡ ಕೇನ್ಲೆ ಏಪ ಲೈವ್ ಇತ್ತುಂಡು ಏಪ ಇತ್ತುಜಿಂದ ಆರು ಪೂರ ಕರೆಕ್ಟ್ ಪನ್ಪೇರು ಅವೇ ರಕ್ಷಿತಕ್ಕ ನಿಖಲ್ನ ಮಂಗು ಒಡೆ ಪೋತಾರ ಮಾರ್ರೆ ಪನೊಂದುಲ್ಲೇರು ಮಂಗು ಮೂಲೆ ಉಂಡು ಸರೋಜಕ್ಕ ಮಂಗು ಮೂಲೆ ಉಂಡು ಆವಿಯೇ ನಿಖಲ್ ಲೈವ್ಗು ಬತ್ತುಂಡ ಗೊತ್ತಾಪುಂಡು ಎಂಕ್ ನಿಖಿಲೇ ಬೈಜಾರ್ ಲೈವ್ಗು ಇರೆಗ್ ಕೆಪ್ಪು ಮಪ್ಪ ಆಪುಣಿ ಎಂಕ್ ಬರ್ಪಾರು ಅಂದು ರಕ್ಷಿತಕ್ಕ ಶುಕ್ರವಾರ ಲೈವ್ ಬೈಜಿ ಎಂಕೆ ಕೆಪ್ಪು ಮುಪ್ಪ ಆಯ್ನಿ ಮಾರ್ರೆ ಯಾನ್ ಪಂಡ ಇರೆಗ್ ಪಂಡತೆ ಕೆಪ್ಪು ಮುಪ್ಪ ಆಪುಂಡು ಇರೆಗ್ ಅತ್ತೆ ಎಂಕೆ ಅವೇ ಸಾರಿ ರಕ್ಷಿತಕ್ಕ ಅವೇ ಫಾರೂಕ್ ಪಿ ಹಾಯ್ ಅಣ್ಣ ನಮಸ್ಕಾರ ಪನೊಂದುಲ್ಲೇರು ಹಾಯ್ ಬ್ರದರ್ ಫಾರೂಕ್ ಬ್ರದರ್ ನಮಸ್ಕಾರ ಇರೆಗ್ಲ ಇರ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತೀನಿ ಅತ್ತೆ ಫಾರೂಕ್ ಬ್ರದರ್ ಲೈವ್ಗು ಸ್ವಾಗತ ಇರೆಗ್ ಎಂಚೊಲ್ಲರ ಒನಸಾಂಡೆ ದಾದಾ ಸ್ಪೆಷಲ್ ಬ್ರದರ್ ಓ ಈರ್ನ ಪುದರ್ಕೇನಾಗ ಈರ್ನ ಹರೀಶ್ ಹೆಗ್ಡೆನೆ ಪುದರ್ ನನ್ನ ಹೆಸರು ಹರೀಶ್ ಹೆಗ್ಡೆ ನಾನು ಬಸ್ ಡ್ರೈವರ್ KSRTC 4 ವರ್ಷ ಆಯ್ತು ಡ್ಯೂಟಿ ಮಾಡಿ ಅಂದೇ ಬ್ರದರ್ ಯಾನ್ ಫಾರೂಕ್ ಫ್ರಂಡ ಫಾರೂಕ್ ಒಂದುಂಡತ್ತೆ ಇಟ್ಟು ಫಾರೂಕ್ ಜನೇ ದಾಲ ಸುದ್ದಿ ಇಜ್ಜಿ ದಾದಾ ಸ್ಪೆಷಲ್ ಪನೊಂದುಲ್ಲೇರು ಸರೋಜಕ್ಕ ಸುದ್ದಿ ಉಂಡತ್ತೆ ಯಾನ್ ಮೂಲ ಈತ್ ಬಡ ಬಡ ಮಲ್ತಂದುಲ್ಲೆ ಸರೋಜಕ್ಕ ಅಲೆ ಕೋರಿಂದ ಅಲೆ ಅವ್ಲು ಪಿರಾಡ್ ಉಂಡು ಮಂಗು ಸೊರ ಪೋತುನ್ಗೆ ಮಂಗು ಚೆಂಗು ಆತನ್ ಹಾಯ್ ಸರೋಜಾ ಮೇಡಮ್ ಸುದ್ದಿ ಇಜ್ಜಿ ಪನೊಂದುಲ್ಲೇರು ಸತೀಶನ್ನೇ ಸರೋಜಾ ಮೇಡಮ್ ಸುದ್ದಿ ಇಜ್ಜಿ ನಾನು ಊಟ ಮಾಡಿ ಆಯ್ತು ಹೈದರಾಬಾದ್ ಹೋಟೆಲ್ ಫಾರೂಕ್ನು ಸಾರಿ ಹರೀಶ್ ಬ್ರದರ್ ಈರ ಪುದಾರ್ದೇವು ಇರೇ ತುಳು ಬರ್ಪುಂಡೆ ನಿಮ್ಗೆ ತುಳು ಬರ್ತದ ಹರೀಶ್ ಬ್ರದರ್ ಅದು ನನ್ನ ಫ್ರೆಂಡ್ನ ಹೆಸರು ಅವರು ತೀರಿಕೊಂಡಿದ್ದಾರೆ ಅದಕ್ಕೆ ಹಾಕಿದ್ದು ಹೌದಾ ಓಕೆ ಲೈಕ್ ಕೊಡಿ ಹರೀಶ್ ಬ್ರದರ್ ನೀವೀಗೆಲ್ಲ ಹೈದರಾಬಾದ್ ಅಲ್ಲಿ ಇದ್ದೀರಾ ನಿಮ್ಮ ಬಸ್ ಯಾವ ಕಡೆ ಈಗ ಓದ್ಯಾರ ಬರ್ಪೂಜ ಪಂಡ ದಾದೆ ರಕ್ಷಿತ ಬರ್ಪಿಜ ಎರೆ ಎಂಕ್ ಓದಾರ ಬರ್ಪುಂಡಿ ಒಂತೊಂತೆ ಸ್ವಲ್ಪ ಓದ್ಬೇನಾತೆ ಹೈದರಾಬಾದ್ ಟು ಮಂಗಳೂರು ನೈಟ್ ಡ್ಯೂಟಿ ಮಾಡಬೇಕು ಹೌದಾ ಈಗ ಊಟ ಮಾಡಿ ಆಯ್ತಾ ನಿಮ್ಮದು ಇನ್ನೂ ಹೊರಡಬೇಕಾ ಬಸ್ಸು ಅನ್ನ ದಾದಾ ಸ್ಪೆಷಲ್ ಚಿಕನ್ ಸತೀಶ್ ಅನ್ನ ಚಿಕನ್ ಸತೀಶ್ ಅನ್ನ ಎಂಚವುಲ್ಲಾರು ಪಿಲಿ ದೂರ ಕೋಲೋಗು ಬೈದುಂಡ ಆಕೆನೊಂದುಲ್ಲೇರು ಸರೋಜಕ್ಕ ಸತೀಶ್ ಅನ್ನ ತುಲೆ ಪಿಲಿ ಕೋಲೋಗು ಬೈದುಂಡ ಆಕೆನೊಂದುಲ್ಲೇರು ಸರೋಜಕ್ಕ ಇರು ಎಂಚವುಲ್ಲಾರು
ಪಿಲಿ ದೂರ ಕೋಲಗು ಬೈದಿನ ಕೇನೊಂದುಲ್ಲ ಇರ್ತುಲ್ಲೆ. ಹರೀಶ್ ಬ್ರದರ್, ನಿಮ್ಮ ಊರು ಯಾವುದು? ಮ್ಯಾಂಗ್ಳೂರಾ? ನಾನು ಊಟ ಮಾಡಿ ಆಯ್ತು. 7:15ಗೆ ಊಟ ಮಾಡಿದ್ದೇನೆ. 9:20 ಹೈದರಾಬಾದು ಬಿಡುವುದು. ಮಂಗಳೂರು ರೀಚ್ ಆಗೋದು ಮಧ್ಯಾಹ್ನ 3:30 ರೀಚ್ ಆಗೋದು. 19 ಅವರ್ ಬೇಕು. ಓ, ನಾಳೆ ಮಧ್ಯಾಹ್ನ. ಈಗ 9:20ಕ್ಕೆ ಹೈದರಾಬಾದ್ನಿಂದ ಬಸ್ ಬಿಡ್ತೀರಿ. ಮಂಗಳೂರಿಗೆ ರೀಚ್ ಆಗುವಾಗ ನಾಳೆ ಮಧ್ಯಾಹ್ನ 3:30ಗೆ ಬರುದಾ? ಓ, ಅಷ್ಟು ದೂರ ಉಂಟಾ? 19 ಅವರ್ ಬೇಕು. ಡ್ರೈವರ್ ಒಬ್ಬರೇ ನೀವು ಇಬ್ರು ಇದ್ದೀರಾ ಹರೀಶ್ ಬ್ರದರ್? ಡ್ರೈವರ್ ಒಬ್ಬರೇ ಇರುದಾ? ನಿಮ್ಮ ಊರು ಮ್ಯಾಂಗ್ಳೂರಾ? ನನ್ನ ಊರು ಮುಂಬೈ ಅಣ್ಣ. ಹೌದಾ, ನಿಮ್ಮೂರು ಮುಂಬೈಯಾ? ಓಕೆ ಓಕೆ. ಹರೀಶ್ ಆರ್ನ ಮೆಸೇಜ್ ತೋಜ್ಜಿ ಎನ್ನೈಟ್ ಪನ್ನೊಂದುಲ್ಲೆ ರಕ್ಷಿತಕ್ಕ ಅಂದೆ. ಅವು ಹೊರವ್ರ ಅಂಚನೆ ರಕ್ಷಿತಕ್ಕ, ಕೆಲವು ಜನ ಅಂಚನೆ ಪನ್ನೊಂದುಲ್ಲೇರು, ಕೆಲವು ಮೆಸೇಜ್ ಬರೊಂದಿಜ್ಜಿಂದು. ಅವು ದಾದ ಪ್ರಾಬ್ಲಮ್ ಒಂದು ಗೊತ್ತುಜ್ಜಿ. ಪಿಲಿ ಎಂಕಲ್ನ ಗೂಡುಡೆ ಉಂಡು ಯಾನು ಕೋಲಾಗ ಪೋತೆ ಪನ್ನೊಂದುಲ್ಲೇರು ಸತೀಶ್ ಅನ್ನೆ. ಅಲ್ಲೇ ಸರೋಜಕ್ಕ, ಪಿಲಿ ಯಾರನ್ನ ಗೂಡುಡೆ ಉಂಡುಗೆ ಯಾರು ಕೋಲಾ ಪೋತೆರ್ಗೆ. ಚಿಕ್ಕಮ್ಮ ಬೈಜೇರಿನಿ ಬಿಸಿ ಇಲ್ಲೇರು ಚೂರು. ದಾದೆ ಬಿಸಿ ರಕ್ಷಿತಕ್ಕ? ಚಿಕ್ಕಮ್ಮ ದಾದೆ ಅಡ್ಡೆ ಮಲ್ತೊಂದುಲ್ಲರಿ. ನಿಗ್ಲೇನ ತೆಲ್ಲಾರ್ದ ಗೌಜಿ ಮುಗಿಂಡ ಆಕೆನೊಂದುಲ್ಲೇರು ಜಯಕ್ಕ. ಮುಗ್ಗಿಂಡ ಜಯಕ್ಕ? ಮುಗ್ಗಿಂಡು ಅವು ಕೋಡೆಗ್ ಮುಗ್ಗಿ. ಡ್ರೈವರ್ ಬೋರ್ಡು ಆಂಡ ಪನ್ಲೆ ಯಾನ್ ಬರ್ಪೆ. ಡ್ರೈವರ್ ಬೋರ್ಡು ಆಂಡ ಪನ್ಲೆ ಯಾನ್ ಬರ್ಪೆ ಪನ್ನೊಂದುಲ್ಲೇರು. ಸತೀಶನ ಡ್ರೈವರ್ ಬೆಲೆ ಮಲ್ಪಾರ ಅರ್ಡಕ್ಕೇನ್ಗನ ಹರೀಶನ್ನಡ ಡ್ರೈವರ್ ಬೋರ್ಡ್ ಅಂದ್ ಅಲ್ಲ ಯಾರು ಪನ್ನೊಂದುಲ್ಲೇರು. ನಮ್ಮ ಬಸ್ಸಲ್ಲಿ ಒಂದು ಕಷ್ಟ, ಡ್ರೈವರ್ ಮಾಡಲ್ಲ. ನನಗೆ ಸ್ಟೇರಿಂಗ್ ಹಿಡ್ಕೊಂಡು ಡ್ಯೂಟಿ ಮಾಡಿ ಬೆನ್ನು ನೋವಾಗುತ್ತದೆ. ನಮ್ಮ ಬಸ್ಸಲ್ಲಿ ಸಿಂಗಲ್ ಡ್ರೈವರ್, ಸಿಂಗಲ್ ಕಂಡಕ್ಟರ್. ನಮ್ಮ ಬಸ್ಸಲ್ಲಿ ನಾವು ಮಲಗುವುದು, ನಮ್ಮ ಬಸ್ಸಲ್ಲಿ ಮಲಗುವುದು. ಅಲ್ಲೇ ಸತೀಶನ ಪೋಪಾರ ಆಗಲು ಒಂಜೇ ಡ್ರೈವರ್ಗೆ ಒಂಜೇ ಕಂಡಕ್ಟರ್ ಇಪ್ಪನ್ಗೆ. ಅರೆ ಸ್ಟೇರಿಂಗ್ ಪತ್ತು ಬೆರಿ ಬೇನೆ ಆಪನ್ಗೆ ಇರ್ ಪೋಪಾರ ಬದ್ಲಗ್. ಚಿಕ್ಕಮ್ಮ ಬಿಸಿ ಸತೀಶನ್ನ ಪನ್ನಂದ್ರೆ ಅವೇ ದಾದ ಬಿಸಿ. ನಾನು ಬಸ್ ಡ್ಯೂಟಿ ಮಾಡೋದು ಐರಾವತ ಗ್ರೀನ್ ಪ್ಲಸ್. ಓ, ಐರಾವತ ಗ್ರೀನ್ ಪ್ಲಸ್ ಅಲ್ಲಿ ಇರುದ ಡ್ರೈವರ್ ನೀವು? ಅರೆಗ್ ಅಡ್ಡೆ ಮಲ್ಪರೆ ಗೊತ್ತುಜ್ಜಿ ಆತೆ. ಅರೆಗ್ ಒನಸ್ಲ ಇಜ್ಜಿ ಅಂಚ ಬಡ ಪುಂಡುಗೆ ತಾನೇ ಹೊಸಿಜ್ಜಿ. ಅರೆಗ್ ಅಡ್ಡೆ ಮಲ್ಪರ ಗೊತ್ತುಜ್ಜಿ ಅತೆ ಅಂದಂದು. ಓ ಅರೆಗ್ ಒನಸ್ಲ ಇಜ್ಜಿ ಅಂಚ ದಾದ. ಸತೀಶನ್ನ ಅಕ್ಕನಿಲ್ಲರ್ ದಾದ ಗಮ್ಮತ್ ಮಲ್ತೇರಿನಿ. ಬಾವೇರ್ ದಾದ ಗಮ್ಮತ್ ಮಲ್ತೇರು ಬಾವಾಗ. ನಮ್ಮ ಬಸ್ಸಲ್ಲಿ ಬಂದರೆ 10th ರಿಸಲ್ಟ್ ಬೇಕು, ಡ್ರೈವರ್ ಲೈಸೆನ್ಸ್, ಪಾನ್ ಕಾರ್ಡ್ ಜೆರಾಕ್ಸ್. ಯಾಕಂತ ನಂಬರ್, ಪಾನ್ ಕಾರ್ಡ್, ಆಧಾರ್ ಕಾರ್ಡ್ ಜೆರಾಕ್ಸ್ ಒರಿಜಿನಲ್ ಬೇಕು. ಅದು ಇದ್ರೆ ಡ್ಯೂಟಿ ಮಾಡಬಹುದು. ಅಲ್ಲೇ ಸತೀಶನ್ನ ಬಸ್ಗೆ ಪೋಪಾರ ಏನ 10th ರಿಸಲ್ಟ್ ಬೋರ್ಡ್ಗೆ ಡ್ರೈವರ್ ಲೈಸೆನ್ಸ್, ಪಾನ್ ಕಾರ್ಡ್ ಜೆರಾಕ್ಸ್, ನಂಬರ್, ಪಾನ್ ಕಾರ್ಡ್ಲ ಆಧಾರ್ ಕಾರ್ಡ್ ಒರಿಜಿನಲ್ ಬೋರ್ಡು ಚಂಡೇರೆಗ್ ಪೋಲಿ. ನ್ಯೂ ಇಯರ್ಗೆ ಗೌಜಿ ಉಂಡೆ ಏಕೇನೊಂದುಲ್ಲೇರು ಜಯಕ್ಕ. ನ್ಯೂ ಇಯರ್ಗ್ ತೂವೋಡು ಜಯಕ್ಕ. ಈರ್ ದಾದಂಡಲ ಸ್ಪೆಷಲ್ ಇತ್ತಂಡ ಈರ್ನಲ್ಲ ಕೊಡ್ ಗೌಜಿ ಮಲ್ಪುಗ ಜಯಕ್ಕ. ಅವೇ ಪೊನ್ನು ಪಿಲಿ ಬರ್ಪುಂಡು ಪಂಡು ಯಾನೆ ಬೊಡ್ಚಿ ಪಂಡೆ ಮುಲ್ಪ ಕೋಲದಲ್ಪ ಪೂರ ಬಲ್ತುಂಡ. ಅಲೆ ಸರೋಜಕ್ಕ, ಪೊನ್ನು ಪಿಲಿ ಕೋಲದಡೆ ಬರ್ಪೆ ಬಂಡಿಗೆ ಸತೀಶನೇ ಬೊರ್ಚಿ ಬಂಡೇರಿಗೆ ಬೊಕಾಲ್ ಪೇರ್ಲ ಉಂತಾಯಿರು ಪೂರ ಬಲ್ತೇರಡು ಅಂಚ. ಅವು ಪೂರ ಬೋರ್ಡ ಪನೊಂದುಲ್ಲೇರು ಸತೀಶನ್ನೇ ಅಂದ. ಅವು ಪೂರ ಬೋಡಿ 10th ರಿಸಲ್ಟ್ ಬೋರ್ಡು ಬೊಕ ಎಂಚ ಇಜಿನ ಲೈಸೆನ್ಸ್ ಬೋರ್ಡ್. ಇರ್ನ ಲೈಸೆನ್ಸ್ ಉಂಡತೆ ಇರ್ ನಾವು 2 ವೀಲರ್ದ ಲೈಸೆನ್ಸ್ ಆಪುಂಡಿ ಬಸ್ಸುಕ್ಕು ಮಲ್ತು ಕೊರಕೇರೆ ಡ್ರೈವರ್ ಪೋಪರ್ಡ್. ಅವೇ ಊಟಕ್ಕೆ ಏನು ಸ್ಪೆಷಲ್ ಕೇನೊಂದುಲ್ಲೇರು ಹರೀಶ್ ಬ್ರದರ್? ಊಟಕ್ಕೆ ಚಿಕನ್ ಹರೀಶ್ ಬ್ರದರ್, ನಮಗೆ ಚಿಕನ್. ನಿಮ್ಗೇನು ಸ್ಪೆಷಲ್ ಅಲ್ಲಿ ಹೈದರಾಬಾದಲ್ಲಿ?
ಭಲೆ ಬೆಂಗಳೂರಿಗೆ ಬನ್ನಂದುಲ್ಲೇರು ಜಯಕ್ಕ. ಓ ಹ್ಯಾಪಿ ನ್ಯೂ ಇಯರ್ ಗಡೆ ಬರೋಡೆ. ಓ ಬೆಂಗಳೂರು ಬರೋಡೆ ತೂಕ ಬೆಂಗಳೂರಿಗೆ ಬಕ್ಕ. ಬೊಡ್ಚಿ ಅಂಕ್ ಪ್ರೈವೇಟ್ ಬಸ್ ಯಾವು ಪನಂದುಲ್ಲೇರು. ಪ್ರೈವೇಟ್ ಇಡ್ಲ ಪ್ರೈವೇಟ್ ಲೈಸೆನ್ಸ್ ಬೋಡತ್ತೆ ಸತೀಶ್ ಅನ್ನ. ತುಲೆ ಆರ್ ಪಾಪ ಎತ್ತ ಹೈದರಾಬಾದ್ ಒರಂಬ 9:20 ಬಸ್ಸು ಪಿದ್ದೆ ಅನ್ಯ ಎಲ್ಲೇ ಮಧ್ಯಾಹ್ನ ಮೂಜಾರ ಆಪನ್ಗೆ ಕುಡ್ಲಾ ಬರ್ನಾಗ ಅದನ್ನಟ ಬರ್ತಿರಲ್ಲ ಈಗ ನಾಳೆ ಮತ್ತೆ ಹೋಗ್ಲಿಕ್ಕೆ ಯಾವಾಗ ಮರು ದಿವಸವಾ. ನಾನು 2 ವರ್ಷ ದುಬೈನಲ್ಲಿ ಕೆಲಸ ಮಾಡುತ್ತಿದ್ದೆ, ಅಡಿಗೆ ಕೆಲಸ, ಕ್ಯಾಟರಿಂಗ್ ಮಾಡ್ತಿದ್ದೆ. ಓ ಹೌದಾ ಹರೀಶ್ ಬ್ರದರ್. ಮತ್ತೆ ಅದು ಬಿಟ್ಟು ಡ್ರೈವರ್ ಕೆಲಸ ಮಾಡ್ತಿದ್ದೀರಾ. ನಿಮಗೆ ನೆಟ್ವರ್ಕ್ ಇಲ್ವಾ. ನೆಟ್ವರ್ಕ್ ಕಡಿಮೆ. ನಮಗೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಇದೆ ಹರೀಶ್ ಬ್ರದರ್. ಒಮ್ಮೊಮ್ಮೆ ನೆಟ್ವರ್ಕ್ ಇರಲ್ಲ, ಒಮ್ಮೊಮ್ಮೆ ಇರ್ತದೆ ಹಾಗೆ. ನೀವು ನಾಳೆ ಮ್ಯಾಂಗ್ಳೂರಿಗೆ ರೀಚ್ ಆಗ್ತೀರಲ್ಲ, ಮತ್ತೆ ಹೈದರಾಬಾದಿಗೆ ರಿಟರ್ನ್ ನಾಡಿದ್ದು ಹೋಗುದಾ. ಎಂಕ್ ಕಣ್ಣು ಒಂಜಿ ಕೂರುಜಿ ನೈಟ್ ಒಂಜಿ ಕಣ್ಣು ಕೂರುಜಿ ಸತೀಶ್ ಅನ್ನ ಒಂಜಿ ಕಣ್ಣು ಕೂರುಜಿ ಬೊಕ್ಕೊಂಜಿ ಕಣ್ಣು ಕೂರುಂಡೆ ಸುಲೀರ್ ಕಮೆಂಟ್ ಮಾಡಿ ನಂಚಾನೆ ಎಂಕ್ ಓ ನಾಳೆ ಹೋಗ್ಬೇಕಾ ಹೈದರಾಬಾದ್ಗೆ. ಮತ್ತೆ ನೀವು ನಿದ್ರೆ ಮಾಡುದು ಯಾವಾಗ. ನೀವು ನಿದ್ದೆ ಮಾಡುದು ಯಾವಾಗ ಹರೀಶ್ ಬ್ರದರ್. ಈಗ ನಾಳೆ ಬರ್ತೀರಾ 3:30ಗೆ. 3:30ಯಿಂದ 9:30 ತನಕ ರೆಸ್ಟ್. ಮತ್ತೆ ಪುನಃ ಬಸ್ ಬಿಡ್ಬೇಕಲ್ಲ ಮ್ಯಾಂಗ್ಳೂರಿಂದ ಹೈದರಾಬಾದ್ಗೆ. ಓ ನಿದ್ದೆ ಮಾಡುದು ಯಾವಾಗ. ಸತೀಶ್ ಅನ್ನೆ ಅಂದು ಪನೊಂದುಲ್ಲೇರು. ನನ್ನ ಹತ್ರ ಮೊಬೈಲ್ ಇಲ್ಲ, ಲ್ಯಾಪ್ಟಾಪ್ ಇರೋದು. ನನ್ನ ಹತ್ರ ಮೊಬೈಲ್ ಇರೋದು ನೋಕಿಯಾ ಕೀಪ್ಯಾಡ್ ಇರೋದು. ಓ ಹೌದಾ, ನೋಕಿಯಾ ಕೀಪ್ಯಾಡ್ ಇರೋದಾ. ಹಾಂ ಮತ್ತೆ ಲ್ಯಾಪ್ಟಾಪ್ ಇರೋದು ಈಗ ನಿಮ್ಮ ಹತ್ರ. ಹಾಯ್ ಮಾತೆರೆಗ್ಲ ಪನೊಂದುಲ್ಲೆ ರಾಜೀವಿ ಅಕ್ಕ. ಹಾಯ್ ಪಂಡಿರ್ತಲೆ ರಾಜೀವಿ ಅಕ್ಕ ಮಾತೆರೆಗ್ಲ. ಯಾನ ಅಂಚನೆ ಕಮೆಂಟ್ ಮಲ್ದೀನಿ ಅಂದಿ ಸತೀಶ್ ಅನ್ನ ಐಕೆ ವನ್ಯ ಎಂಕ್ ರಾತ್ರಿ ಒಂಜಿ ಕಣ್ಣು ಕೂರುಜಿ ಒಂತಾರೆ ಇರ್ ಪಂತನ ರಾತ್ರಿ ಕಣ್ಣು ಕೂರುಜಿಂದ್ ಕಣ್ಣು ಒಂಜಿ ಕೂರುಜಿಂದ್ ಯಾನ್ ಲೈಕ್ ಯಾನ್ ಒಂಚೂರು ಕಮೆಂಟ್ ಒಂಚೂರು ಕಾಮಿಡಿ ಮಲ್ತನ್ ಇರೆಗ್ ರಾತ್ರಿ ಒಂಜಿ ಕಣ್ಣು ಕೂರುಜೇ ಎಂದ್ ಧನರಾಜ್ ಬ್ರದರ್ ಬತ್ತೀರ. ಹಾಯ್ ಪನಂದುಲ್ಲೇರು ಆರು ಮುರಾಣಿ ಲೈವ್ಗೆ ಬತ್ತೀರು ಧನರಾಜ್ ಅನ್ನೆ. ಹಾಯ್ ಧನರಾಜ್ ಅನ್ನ ಎಂಚಲ್ಲರು ಲೈವ್ಗೆ ಸ್ವಾಗತ ರೇ ಒನಸಣ್ಣ ದಾದಾ ಸ್ಪೆಷಲ್. ಏರ್ಪುರ ಲೈಕ್ ಕೊರ್ಜಾರು ಅಂಜಿ ಲೈಕ್ ಕೊರ್ಲೆ ಮಾರೆ ಬೇಗ ಬೇಗ. ನಾವು ಭಾನುವಾರ ರಜೆ ಮಾಡ್ತೀವಿ, ಡ್ಯೂಟಿ ಮಾಡಲ್ಲ. ಇವತ್ತು ಭಾನುವಾರ ಅಲ್ಲ ಹರೀಶ್ ಬ್ರದರ್. ಹರೀಶ್ ಅಣ್ಣ ಇವತ್ತು ಭಾನುವಾರ ಅಲ್ಲ. ಇರ್ ಡೈಲಿ ಲೈವ್ ಬರ್ಪರಾಕೇನಂದುಲೇರ್ ಜಯಕ್ಕ ಅಂದ್ ಜಯಕ್ಕ ಹೊರವರ ಇಜ್ಜಿಂಡ ಇಲ್ಲಾಡಿ ಇಜ್ಜಿಂಡ ಬರ್ಪುಜ ಇಜಿಂಡ ಡೈಲಿ ಲೈವ್ ಮಲ್ಪ. ಹಾಯ್ ರಾಜೀವ್ ಅಕ್ಕ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ. ಏನಾನು ಮಿಸ್ ಮಲ್ತಿಜಾರ ಬೊಕ ಇರೇನು ತುಂಬಾ ಮಿಸ್ ಮಲ್ದ ರಾಜೀವ್ ಅಕ್ಕ. ಕೋಡೆ ಇರ್ ಲೈವ್ಗ್ ಬತ್ತಾರತೆ ಎಂಕಲ ನೆಟ್ ಪ್ಯಾಕ್ ಖಾಲಿ ಆಯ್ನಿ ಮಾರ್ರೆ. ಬೊಕ ವಾಪಸ್ ಮಲ್ತಿಜಿ ಬೊಕ ಲೇಟ್ ಆದಿತ್ತನತೆ ಇರ್ ಬತ್ತಿತ್ತಾರ ಮಾರೆ ಎಂಕ್ಲೆಗ್ ಆಯ್ಜಿ ಮೂಲು ಬೊಕ ನೆಟ್ ಪ್ಯಾಕ್ ಖಾಲಿ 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 ಹೋಗಯ. ರಾಜೀವ್ ಅಕ್ಕ ಉಗ್ಗುಂಡರೆ ದಾದಾ ಸ್ಪೆಷಲ್. ನಾವು ಮಂಗಳೂರಲ್ಲಿ ಮೇನ್ ಆಫೀಸ್ ಕಾಲ್ ಮಾಡ್ತೀವಿ, ಭಾನುವಾರ ರಜೆ ಮಾಡ್ತೀವಿ ಅಂತ. ವಾರದಲ್ಲಿ ಒಮ್ಮೆ ರೆಸ್ಟ್ ಮಾಡೋದು. ವಾರದಲ್ಲಿ ಒಮ್ಮೆ ರೆಸ್ಟ್ ಮಾಡೋದ ಮಾರೇ. ಇವತ್ತು ರಜೆ ಅಲ್ವಾ ನಿಮಗೆ. ಇವತ್ತು ರಜೆ ಮಾಡಿ 9:20ಕ್ಕೆ ಬಸ್ ಬಿಡಬೇಡಿ. ಇವತ್ತು 9:20ಕ್ಕೆ ಬಿಡಬೇಡಿ ಬಸ್. ನಾಳೆ 9:20ಕ್ಕೆ ಬಸ್ ಬಿಡಿ ಹೈದರಾಬಾದ್ನಿಂದ. ಇವತ್ತೊಂದು 2 ದಿನ ರೆಸ್ಟ್ ಮಾಡಿ ಹೈದರಾಬಾದಲ್ಲಿ. ನಾನು ಹೇಳಿದಂತೆ ಹೇಳಿನಲ್ಲಿ ಅಯ್ಯೋ ದೇವ ಪಾಪ ದೂರ ಪೋಯರು ಏರ್ಲೆಜ್ಜರು ಸತೀಶ್ ಅನ್ನಕ್ಕೆ ಏನು ಜಾಂದ್ ಮಾರ ದಾದಾನ್ ಗೊತ್ತು. ನೆಟ್ವರ್ಕ್ ಪೋಂಡ
ಮತ್ತೆ ನಮಗೆ ಕಂಪ್ಲೇಂಟ್ ಮಾಡ್ತಾರೆ ಜನರು, ಆಮೇಲೆ ಸಸ್ಪೆಂಡ್ ಮಾಡ್ತಾರೆ. ಓ ಅದು ಕೂಡ ಕಿರಿಕಿರಿ, ಹೌದು ಮಾರ್ರೆ. ಹಾಗೆ ಮಾಡ್ಲಿಕ್ಕೆ ಆಗುದಿಲ್ಲಲ್ಲ. ರಾಜೀವ್ ಯಾಕ ದೂರ ಪೋಯಾರಿ ಸತೀಶ್ ಅಣ್ಣ ದೂರ ಪೋಯಾರು ಏರ ಲೈಕ್ ಕೊರ್ತಿಜಡ ಲೈಕ್ ಕೊರ್ಲೆ ಮಾರೆ ಬೇಗ ಬೇಗ ಧನರಾಜ್ ಬ್ರದರ್ ಓಲ್ಲಾರು ಪ್ರಕಾಶ್ ದಾಸ್ ಓಲ್ಲೇರು ಪೂರ ಪೂರ ಪನಂದೆ ಪೋಯಿರತ್ತ ಜಯಕ್ಕಲ್ಲ ಪೋಯರ ಅಂದು ಏರ್ಲೆ ಜೋರಿ ನೈಟ್ ನನ್ನ ಆಫೀಸ್ ಬೆಂಗಳೂರಿನಿಂದ ಕಾಲ್ ಮಾಡುತ್ತಿದ್ದಾರೆ ಬಂದೆ ಪನಂದಿಲ್ಲರು ಓಕೆ ಓಕೆ ಏನಾನು ಒಂಜಿ ಕೇನು ಜರತ್ತ ಓ ಸಾರಿ ಸಾರಿ ರಕ್ಷಿತಕ್ಕ ಇರೇನು ಕೇನ್ ಜತೆ ಇರ್ ಕೆಬಿ ಕೊರೊಂದುಲ್ಲಾರ ಅಂಚೆ ಕೇಂಜಿ ಹೆಂಗ್ ಗೊತ್ತಾಂಡಿ ಇರವಲ್ ಉಲ್ಲಾರ ಅಂಚೆ ಮನೆ ಇತ್ತಿಜಿ ರಕ್ಷಿತಕ್ಕ ಒಂಜಿ ಉಲ್ಲೇರು ಒಂದು ಎಣ್ಣೆ ಸರೋಜ ಕಾಲೇಜ್ ಮೂಜಿ ಜನ ಅಲ್ಪನೆ ಉಲ್ಲೇರು ಪಂದು ಜರತ್ತ ಚೂರ್ಲ ಇತ್ತೆ ಪೋಯರು 2 ಜನ ಹಂಚಿ ಪೋಯರು ಬೊಕ್ಕಲ ಅಕ್ಕರ ಪೋಯರು ದಾಲ ತೋಜ್ಜಿತ್ತೆ ಒರಿ ಮಾತ್ರ ತೋಜುನು ಓಡೆ ಪೋಯರ ಅರೆ ಟಾಯ್ಲೆಟ್ ಪೋಯರ ಅಲ್ಲ ಇತ್ತೆ 2 ಜನ ಉಲ್ಲೇರು ಬೊಕ್ಕೊಂಜಿ ಜನ ತೋಜ್ಜಿ ಯಾನ್ ಕೊಡ್ತೆ ಯಾನ್ ಬರ್ನಗನೆ ಕೊರೊಂದು ಬರ್ಪೆ ಅಂದಿಲ್ಲೇರು ಸತೀಶ್ ಅನ್ನೆ ಅಂದಂದು ಈರ್ ಕೊರೊಂದು ಬರ್ಪಾರ ಅಂದಂದಿ ಈರ್ ಡೈಲಿ ಕೊರ್ಪಾರ ಬರ್ನಗನೆ ಈರ್ ಬರ್ನ ಕಮೆಂಟ್ ಪಂಡ ಲೈಕ್ ಕೊರ್ತೆ ಅದೈತೆ 2 ಜನ ಉಲ್ಲೇರು ಒಂಜಿ ಸತೀಶ್ ಅನ್ನೆ ಬೊಕ್ಕೊಂಜಿ ಏರ ಬಾರಿ ಬರೀಟ್ ಉಲ್ಲೇರು ಅಂಚಿ ಮಂಡ್ಯಲ ತೋಜಿ ಮನೆ ಕಪ್ಪ ಕಪ್ಪು ತೋಜಿ ಮಂಡ್ಯರ್ನ ಇತ್ತೆ ಸತೀಶ್ ಅನ್ನೆ ಮಾತ್ರ ಎಪ್ಪು ನೇರ್ಲೆಜ್ಜಿ ಅವು ಏರೊಂದು ಗೊತ್ತು ಜಾಲ್ಡೊಂಜಿ ತೊಂದು ನಾಕುಲೊಂದು ನಾವು ಅಂದಾಜಿ ಆಪುಜಿ ಮಾರೆ ಸರಿ ಅಲ್ಲ ಬೊಲ್ದು ಡ್ರೆಸ್ ಬಾರ್ದು ಉಂತಿ ಅಲ್ಲ ಪೋಟಿ ಇಡವ ಮಾರ್ರೆ 2 ಜನ ಇಪ್ಪುನು ಇರ್ಲಿ ಅಂಚಿ ಅಂಚಿ ಪೋಪುನು ಉಂತಿನಾಲ್ ಪುಂತು ಜೇರತ್ತ ಮಾರ್ರೆ ಎಂಚಿನಂದು ಗೊತ್ತಾಪುಜಿ ಮಾರ್ರೆ ಎಂಕ ಅಂಚಿ ಬಾರ್ಲ ಆಯ್ದಿತ್ತೆ ಮೊಬೈಲ್ ಬಿಡ್ತು ಈರ್ನ ತಿರ್ಗುಂಡು ಅತ್ತ ಅನ್ನ ಓ ದೇವ್ರೆ ಅಂಚದೆ ಅಂಚಿಂಚಿ ಹೋಪ್ನಾಗಲು ತಿರ್ಗದೇ ಪೋಯಿನಿ ಅಂತ ತೋಜಿನ ಎಂಕ್ ಪಾತೇರ್ನ ಕೇನು ಜ ಸತೀಶ್ ಅನ್ನ ಒಂದು ತಿರ್ಗಾರ ಸುರಾದೆ ನಂದು ಓಲೋಲ್ ಪೋಯಿನಿ ನಾನು ಓಡೆ ನಾಡ್ನು ಸತೀಶ್ ಅನ್ನ ಪಾತೇರ್ನ ಕೇನು ಜಾ ಸರಿ ಅವಡಂಡ ಮತ್ತೆ ಸತೀಶ್ ಅನ್ನ ತಿರ್ಗುಂಡು ಕೇನುಂಡು ಇತ್ತೆಲ್ಲ ತಿರ್ಗೊಂದೆ ಅಂಡ ದಾದಾ ಅಣ್ಣ ಸತೀಶ್ ಅಣ್ಣ ಉಲ್ಲಾರ ತಿರ್ಗುಂಡು ಇದು ಏರ್ಲೇಜಿ ಒರಿ ಎಪ್ಪುನಾತ ಅವು ಏರುಂದು ಗೊತ್ತಾಪುಜಿ ತಿರ್ಗಾಟಿ ಗಿಡ ಆಯ್ತು ಕಟ್ ಮಲ್ಪನಂತೆ ಆಯ್ತಾ ತಿರ್ಗುಂಡು ಏರ್ಲೆಜ್ಜಿ ಏರೋ ಒರಿ ಉಲ್ಲೇರು ಏರನ್ ಗೊತ್ತಾಪಿ ಸತೀಶ್ ಅನ್ನ ಈರನ ಒಂಜಿ ಪನ್ಲೆ ಮಾರ ಏರುಂಡು ಇತ್ತೆ 2 ಜನ ಉಲ್ಲೇರು ಅಲ್ಪ ತಿರ್ಗೋಂದು ಉಲ್ಲೇರು ಅವು ಯಾನೆ ಪನಂದುಲ್ಲೇರು ಸತೀಶ್ ಅನ್ನೆ ಓ ದೇವ್ರೆ ಈರೆ ನಾವು ಕೇನುಂಡ ಸತೀಶ್ ಅನ್ನ ಕೇನುಜಿ ಬಲ್ಲೆ ಕೇನುಂಡ ಬಲ್ಲೆ ಇಜಿ ನಾನು ಲೈವ್ ಎಂಡು ಮಲ್ಪೆ ನನ್ನ ಎಂಕ ಆಪುಜಿ
ಕೇನುಂಡ ಇಜ್ಜ ಅದಾದಂದು ಪನ್ಲೆ ಹೊರ ಹೊರ ಕೇನುಡು ಬನಂದುಲ್ಲೆ ಸತೀಶ್ ಅನ್ನಿ ಹೊರ ಹೊರ ಕೇನುಡು ಹೊರ ಹೊರ ಕೇನು ಜೊತೆ ಅವ್ವೇ ಬತ್ತಿನಾಗಲು ಪೂರಾ ಪೋಯರು ಎಕಡೆ ಲಾಯ್ಕಿತ್ತು ನಾ ತಮ್ಮಾರಿ ಅವರ ಕೆಪ್ಪೆದಿ ಒಟ್ಟು ನೆಟ್ವರ್ಕ್ ಸತೀಶ್ ಅಣ್ಣ ಓಕೆ ಇರು ಕೋಲರ್ ತೂಲೆ ಲೈವ್ ಎಂಡ್ ಮಲ್ಪೆ ಬಂಗಾಪು ತಿರ್ಗರೆಗ್ ಶುರು ಅಂಡ 5 ನಿಮಿಷ ತಿರ್ಗುಂಡು ಓ ದೇವರೇನೆ 5 ನಿಮಿಷ ತಿರ್ಗುಂಡು ಅತ್ತೆ ತಿರ್ಗರೆಗ್ ಶುರು ಅಂಡ ಬೊಕ ಏರ್ಲ ಉಂತೇರ ಅತ್ತೆ ಸತೀಶ್ ಅಣ್ಣ ಅಂಚೆ ತಿರ್ಗರೆ ಶುರು ಅಂಡ ಬೊಕ ಏರ್ಲ ಉಂತೇರ ಓಕೆ ಬಾಯ್ ಗುಡ್ ನೈಟ್ ಅಣ್ಣ ಅಕ್ಕ ಓಕೆ ಓಕೆ ಸತೀಶ್ ಅಣ್ಣ ಗುಡ್ ನೈಟ್ ಬಾಯ್ ಗುಡ್ ನೈಟ್ ಗುಡ್ ನೈಟ್ ಕೊಲೆ ತೂಲೆ ಎಲ್ಲೆ ಬಲೆ ಸತೀಶ್ ಅಣ್ಣವೇ ಎಲ್ಲೆ ಬಲೆ ಓಕೆ ಇನಿ ನನ್ನ ಎಲ್ಲ ಲೈವ್ ಎಂಡ್ ಮಲ್ಪೆ 5 ನಿಮಿಷ ತಿರ್ಗುಂಡು ಏರು ಉಂತೇರು ತಾರೆ ತಿರುಗುದು ಬೂರು ಜರ ಅಂದು ಓಕೆ ಓಕೆ ಬಾಯ್ ಎಲ್ಲೆ ಬಲೆ ಯಾವ ಸತೀಶ್ ಅಣ್ಣ ಎಲ್ಲೆ ಬರ್ಪಾವೆ ಇರ್ಲ ಎಲ್ಲೆ ಬಲೆ ಎಂಕುಲ್ ಎಲ್ಲೆ ಬರ್ಪ ಎಲ್ಲೆ